ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತರಿಗ್ಲ. ಸೆಕೆಗಾಲ ಶುರುವಾಂಡ್ ನಮ್ಮ ಜೀವನು ತಂಪು ತಂಪು ದಿವುಡಾಂಡ ಒಂಜಿಯಾನು ಬಚ್ಚಂಗಾಯದ ರೆಸಿಪಿ ನಿಕ್ಲೆಗ್ ಪನೊಂದುಲ್ಲೆ. ಬಚ್ಚಂಗಾಯದ ಜ್ಯೂಸ್ ಮಲ್ಪುಗೈನಿ ಭಾರಿ ಸುಲಭ ಮಲ್ಪರೆ ಅಂಚನೆ ಭಾರಿ ತಂಪುಲ ನಮಕ್ ಭಾರಿ ಜೀವನಮನ ತಂಪು ದೀಪುಣೊಂದು ಪರಂಡ ಬಲೆ ಎಂಚ ಮಲ್ಪುನೊಂದು ತೋಜವೆ ಅನ್ನಿಕ್ಲೆಗ್. ಮೂಲಿಯಾನು ಒಂಜಿ ಬಚ್ಚಂಗಾಯ್ದ ಕಾಲು ವಾಶಿ ದೆತ್ತೊಂದೆ, ಮಲ್ಲ ಬಚ್ಚಂಗಾಯ್ದ ಕಾಲು ತುಂಡು ದೆತ್ತೊಂದೆ. ಒಂದೇನು ಫಸ್ಟ್ಗೆ ಒಂದೆತ್ತ ಬಿತ್ತು ಪೂರ ದೆತ್ತದು, ಚೂಲಿ ಪೂರ ದೆತ್ತದು ಅಲೆ ಇಂಚಾಯನು ಕಟ್ಟು ಮಲ್ತು ದೆತ್ತೊಂದೆ. ಕಟ್ಟು ಮಲ್ತಾಯ್ಬೇಕ ಒಂಜಿ ರಡ್ಡ್ ಕಪ್ಪುದಾತು ಆತುಂಡು ಒಂದು ಪೀಸ್. ಇತೈಕ್ ನಮ್ಮ ಪುದೀನ ತಪ್ಪು ಪಾಡ್ಗ ಒಂಜಿ 5 ಪುದೀನ ತಪ್ಪು, 2 ಚಮಚದಾತು ಸಕ್ಕರೆ, ಲಿಂಬೆ ಪುಳಿತ ರಸ ಒಂಜಿ ಕಿನ್ಯ ಚಮಚೋಡು, ಬೊಕ್ಕ ಒಂಚೂರು ಉಪ್ಪು, ಒಂದು ರುಚಿ ಹೆಚ್ಚಾಪುಂಡು ಉಪ್ಪು ಪಾಡಂಡ. ಇದು ಒಂದೇನು ಪೂರ ನಮ್ಮ ಮಿಕ್ಸಿ ಜಾರ್ಗೆ ಪಾಡ್ಗ. ನಿಕಲ್ಡ ಬ್ಲೆಂಡರ್ ಇತ್ತಂಡ ಎಡ್ಡೆ ಪಂಡ ಜ್ಯೂಸರ್ ಇತ್ತಂಡ ಇಚ್ಚಿನ ಮಿಕ್ಸಿ ಜಾರ್ಗ್ಲ ಪಾಡೋಲಿ, ಮಿಕ್ಸಿಡ್ಲ ಮಲ್ಪೊಲಿ. ಮೂಲು ಇತ್ತೆ ಪುದೀನ ತಪ್ಪು ಪಾಡ್ಗ. ಇದೈತೆ ಒಟ್ಟಿಗೆ ಸಕ್ಕರೆ ಪಾಡೊಂದಿಲ್ಲ, ಸ್ವೀಟ್ ಜಾಸ್ತಿ ಬೋಡಿತ್ತಂಡ ಹೆಚ್ಚೆಲ್ಲ ಪಾಡೋಲಿ ನಿಕ್ಲು. ಲಿಂಬೆ ಪುಳಿತ ರಸ ಪಾಡ್ಗ, ಒಂಚೂರು ಪುಳಿ ಟೇಸ್ಟ್ ಬರ್ಕೊಂಡು ಉಪ್ಪು ಪಾಡ್ಗ. ಇದು ನೀರು ಮೈತೊಂದಿಲ್ಲ. ಮೂಲು ಒಂಜಿ 400 ml ದಾತು ಪಾಡ್ದೆ. ಇಕ್ಲಿಗೆ ಒಂಚೂರು ತೆಳು ಮಲ್ಪರತ್ತಲ್ಲ ಮಲ್ಪೊಲಿ, 1/2 ಲೀಟರ್ ಪಾಡೋಲಿ. ಇದು ಒಂದೇನು 5 ನಿಮಿಷ ನಮ್ಮ ಲಾಯ್ಕಡು ಮಿಕ್ಸಿಡ್ ಕಡೆಗ ತಪ್ಪು ಪೂರ ಅವು ಲಾಯ್ಕಡು ಸಣ್ಣ ಅವಡು ಜ್ಯೂಸ್ ರೆಡಿ ಆತಂಡು. ಇದು ಒಂದೇನು ನಮ್ಮ ಸೀದಾ ಗ್ಲಾಸ್ಗೆ ಮೈಪುಗ ಅರ್ಪುನ ಅಗತ್ಯ ಇಜ್ಜಿ ಲಾಯ್ಕಡು ಮಿಕ್ಸ್ ಆತಂಡು ಚೂರೈಟ್ ಬೀಜ ಪ್ರಯತ್ನ ತೊಂದರೆ ಇಜ್ಜಿ ಪರೋಲಿ ಅಂಚನೆ. ಇತ್ತ ಐಸ್ ಕ್ಯೂಬ್ ಪಾಡೊಂದುಲ್ಲೆ ತಂಪವರೆ ರೆಡಿ ಆತನು ಜ್ಯೂಸ್. ಫ್ರೆಂಡ್ಸ್, ಮಲ್ತು ತೂಲೆ ಎನ್ನ ಒಂದು ರೆಸಿಪಿ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.